Hey guys, welcome back to our new vlog. ಚಲದ ಮಾತಿಲ್ಲ ಸೌಖ್ಯ ಬಂದಿಲ್ವೇ ಮಸ್ತ್ ದಿನ ವ್ಲಾಗ್ ಇಚ್ಛಂದೆ ಬ್ಯಾಕ್ಗ್ರೌಂಡಲ್ಲಿ ಇತ್ತು ನಾವೇನು ಇಗ್ನೋರ್ ಮನ್ಪ್ಲೆ ఒక ಇಂಥ ವಿಷಯದಾದ ಪಂಡ ಮಸ್ತ್ ದಿನ ನಿಂಗೆ ವ್ಲಾಗ್ ಮಲ್ಪಂದೆ ವ್ಲಾಗ್ ಮಲ್ಪುಡಂಡ ಒಂಜಿ ನಮಕ್ ಅನ್ಪೇರು ಒಂಜಿ ಮನಸ್ಸಿಂದ ಇಪ್ಪುಡು ಆ ಮನಸ್ಸಿಗೆ ಮಸ್ತ್ ಬೇಜಾರಂದು ಇತ್ತಂಡ ನಮಗೆ ಮಲ್ಪೇರೆ ಸಾಧ್ಯ ದಾದ ಪಂಡ ನಮ್ಮುಂಡತೆ ನಮಕ್ ಒವ್ವೇ ರೀತಿಡ್ ಏರ್ನ ಬಗೆಲ ದಾಲ ಗೊತ್ತಿಜ್ಜಂದೆ ಅತ್ತಂಡ ನಮ್ಮ ಏರ್ನ ಬಗೆಲ ಜಾಸ್ತಿ ತೆರಿಯಂದೆ ಒರಿಯನ ಲೈಫ್ಡ್ ನಮ್ಮ ಕ್ಲಿಂಚ ಪಂಡದ ನಮ್ಮ ಏರೆಲ್ಲ ಪಂಡ್ರೆ ಬಲ್ಲಿ ದಾಯಗೆ ಪಂಡ ನಮಕ್ ದಾದ ಪಂಡ ನಮಕ್ ಏರ್ನ ಬಗೆಲ ಒಂಜಿ ಕಮೆಂಟ್ ಮನ್ಪುನಂಚಿನ ರೈಟ್ಸ್ಲ ಇಜ್ಜಿ ದಾಯಗೆ ಪಂಡ ನಮ್ಮ ಕೈ ನಮ್ಮ ತರತಮಿತ್ತು ಹಾತೆ ದಾಯಗೆ ಈ ವಿಷಯ ದಾಯಗೆ ಪೂರ ಪನೊಂದಿಲ್ಲ ಪಂಡ ಎಂಕ್ ಈ ವಿಷಯ ಮೂಲ ಯೂಟ್ಯೂಬ್ ದಾಯಗೆ ಪನೊಂದಿಲ್ಲ ಪಂಡ ಕೆಲವೊಂದು ವಿಚಾರಲು ಕೆಲವೊಂಜಿ ವಿಷಯಲು ನಮಗೆ ಡೈರೆಕ್ಟ್ ಅದು ಎಲ್ಲ ಪನ್ಪುಜೇರು ಅತ್ತನ ಡೈರೆಕ್ಟ್ ಅದು ಅವಿನ ಅಕ್ಲೆ ಪಾತೆರೆಲ್ಲ ಆಪುಜಿ ಸೊ ಏನು ಪಿದಾಯ್ಡ್ ಪಾತೆರು ಇರತ್ತೆ ಅಕ್ಕಲು ಏನನ್ನು ಫಾಲೋ ಮಲ್ತೊಂದಿಲ್ಲೇರು ಸೊ ಅಂಚಾದು ಪುನಗ ಅಕ್ಲೆ ತೂಪೇರ್ಲ ಅನ್ಲ ಹೆಂಗೆ ಗೊತ್ತುಂಡು ಅಂಚಕ್ಲು ಪಿದಾಯ್ಡ್ದು ಕೆಲವೊಂದು ವಿಷಯ ಪೂರ ಪಾತೆರು ಇರತ್ತೆ ಅವಿಂದ ಪಾತೆರು ನಕ್ಲೆಗೆ ನಿಟ್ಟು ಅಕ್ಲಿಗೆ ಆನ್ಸರ್ ಕೊಕ್ಕಂದು ಬಟ್ ಅಕ್ಲು ಎಂಡ ಡೈರೆಕ್ಟ್ ಅದು ಪಲ್ಲ ಪಾತೆರು ಜೀರು ಅವಂಚಿನತೆ ಪಿರೌಡು ಪಾತೆರು ನಕ್ಲೆ ಪಲ್ಲಕ್ಲು ಬತ್ತಿದ್ದೆ ಎದುರುಡು ಪಾತೆರು ಜರ್ತೆ ಈ ಅಂಚ ಮಲ್ದ ಅಂತ ದಯಪಂಡ ಅಕ್ಲು ಮಲ್ತಿತ್ತ ನಾವು ಮಾತ್ರ ಪಾತೆರು ಇಜ್ಜಿನಂಡ ಪಾತೆರು ನಕ್ಲೆಗೆ ರೈಟ್ಸ್ ಇಜ್ಜಿಂತ ನೋಡಿ ಸೊ ಅಂಚ ಈ ವಿಷಯ ಎಂತಾಯಿಗೆ ಬಂತರಡು ಪಂಡ ಇಂಕೇನ ಲೈಫ್ ಜರ್ನಿದ ವಿಷಯ ಕಂಟಿನ್ಯೂ ಮಲ್ದು ಐಟ್ ಪಾತಿಡ್ದೊಲಿ ಅಂಡ ಯಾನ್ ಐಟ್ ಮೊಕ್ಕಲ್ನ ವಿಷಯನ ಕನಪುಜಿ ದಾಯ ಪಂಡ ಪಿದೈಡ್ ನಮ್ಗೆ ದಾದ ಬ್ಯಾಡ್ ಕಮೆಂಟ್ಸ್ ಮನ್ಪುರು ಅಕ್ಕಲ್ನ ವಿಷಯನ ಎನ್ನ ಲೈಫ್ ಜರ್ನಿ ಏನು ಇನ್ಕ್ಲೂಡ್ ಮನ್ಪುಜಿ ದಾಯಗೆ ಪಂಡ ಅಕ್ಕಲ್ ನಮ್ಮ ಲೈಫ್ ಇನ್ಕ್ಲೂಡ್ ಆಪುಜೇರು ಪಿರವಡು ಪಾತೆನಕುಲು ನಮಕ್ ಶತ್ರುನಕುಲು ಏತ್ ಜಾಸ್ತಿ ಇಪ್ಪುವೆರ್ ಆತ ನಮ್ಮ ಮಿತ್ ಎತ್ತರಕ್ಕೆ ಹೋದ್ ಬೇರೆ ಮಿತ್ ಮೆರೆಪಗೆ ಅಂಚ ಬೊಕ್ಕೊಂಜಿ ವಿಷಯದಾದ ಪಂಡ ನಮ್ಮ ಒಂಜಿ ಇಲ್ಲಲ್ಲ ಸಿಂಗಲ್ ಪೇರೆಂಟ್ಸ್ ಆದು ಇಕ್ಕುಲ್ಗೆ ಒಂಜಿ ಪೊಣ್ಣು ಮಗಲು ಒರ್ತಿದ ಅದನ್ನೆಲ್ಲ ಇಲ್ಲಲ್ಲ ಅದನ್ನೆಲ್ಲ ಒಂಜಿ ಬೇಲೆ ಮಲ್ತೊಂದಿಲ್ಲಲ್ಲ ತನದನ್ನೆಲ್ಲ ಒಂಜಿ ಪಿದೈಪೋದು ಬೆನ್ನೊಂದಿಲ್ಲದಿಂದ ಪನ್ನಾಗ ಐಕ್ ಪಿರವುಡು ಪಾತೆರ್ನಕ್ಲು ಮಸ್ತ್ ಜನ ಇಪ್ಪುವೆರ್ ಅವೇನು ಏರ್ಲ ಎಡ್ಡೆಡ್ ದೆತ್ತೊಂದುಜೇರು ಎಡ್ಡೆಡ್ ಪನ್ಪುಜೇರು ಅಲ್ಲ ಇಂಚ ಎಡ್ಡೆಡ್ ಪೋಂದಿಲ್ಲ ಎಡ್ಡೆಡ್ ಬೇಲೆ ಮಲ್ತೊಂದಿಲ್ಲ ಪಂಡ ಐಕ್ ಪಿರವುಡು ಪಾತೆರ್ನಕ್ಲೆ ಮಸ್ತ್ ಜನ ಇಪ್ಪುವೆರ್ ಅವೇನು ನಮ್ಮ ಅಂದ್ ಮನ್ಪೆರೆ ಬಲ್ಲಿ ಬಟ್ ಇಂಕ್ ಕೇನುನ ವಿಷಯ ಉಂಡತೆ ಮಸ್ತ್ ಕೇನ್ನಾಗ ಉಂಡತೆ ಕೇಂದವು ಉಂದು ಆಂಡ ಇಂಕ್ ಮನಸ್ಸಡು ಉಂಡತೆ ಬೇಜಾರು ಏನು ಉಂದೆ ಆಪುಜಿ ಏನು ಪನ್ನುಡು ಆಪುಂಡು ಬೊಕ ಅಕ್ಲೆಂಚೆನ್ವೇರು ಗೊತ್ತು ನಮಕ್ ದಾದ ಪಂಡಲ ಕೇನ್ವೇರು ಏತ್ಲ ಪನ್ಕ ರಿಯಾಕ್ಟ್ ಮನ್ಪುಜೇರು ಬಂದೆನ್ವೇರು ಅಂಡ್ ಅವೇನು ಪಕ್ಕಲ ತಪ್ಪು ಭಾವನೆ ಏರು ರಿಯಾಕ್ಟ್ ಪಾತೆರು ಬೇರೆ ಅಕ್ಲೇರು ನಮ್ಮ ಒಂಜಿ ಪನ್ಪುಂಡು ಒಂಜಿ ನಮ್ಮ ಪರ್ಫೆಕ್ಟ್ ಇಜ್ಜಂದೆ ನಮ್ಮ ನನ್ನೋರೇನ ಲೈಫ್ದ ಬಗ್ಗೆ ಅವಡು ನನ್ನೋರೇನ ವಿಷಯಡ ಅವಡು ನಮ್ಮ ದಾದ ಪಾತೆರ್ನ ನಮ್ಗೆ ರೈಟ್ಸೇ ಇಜ್ಜಿ ನಾವು ಫಸ್ಟ್ ಆಫ್ ಆಲ್ ನಮ್ಮ ಇಲ್ಲಲ್ಲಿ ದಾದ ಉಂಡು ನಮ್ಮ ಇಲ್ಲಲ್ಲಿ ದಾದ ಸಮಸ್ಯೆ ಉಂಡು ಅವೇನು ತೂವನ್ಗ ಫಸ್ಟ್ ಬೊಕ್ಕ ನಮ್ಮ ಬಾಕಿದಕ್ಲೆ ಇಲ್ಲದ ಕಮೆಂಟ್ ಬಂದ್ಪುಗ ಬೊಕ್ಕೊಂಜಿ ಪನ್ನುಡ ನಮ್ಮ ಲೈಫ್ಡ್ ಏರ್ ಕರೆಕ್ಟ್ ಉಲ್ಲೆರ ಬೇತೆಕ್ಲ ವಿಷಯಡ್ ಏರ್ಲ ಪೋಪುಜೆರ ಪಂಡ ಬೇತೆಕ್ಲ ಅಕ್ಕಲ ಲೈಫ್ಡ್ ಅಕ್ಲು ಇಂಚು ಜನ ಆವುಡು ಎಡ್ಡೆ ಜನ ಆವುಡು ಎಂಚ ಆವುಡು ಲೈಫ್ಡ್ ಒರೆಲಕ ಆವುಡು ಮಾತೆಲ್ಲ ಎಂಕ್ಲೆನ್ ತೂಪಿಲಕ ಆವುಡು ಎಂಕ್ಲ ಲೈಫ್ ಆಂಡ್ ಇಂಕ್ಲ ಲೈಫ್ ಆಂಡ್ ಪನ್ಪಿನಕ್ಲು ಉಂಡತೆ ಬೇತೆಕ್ಲ ಬಗ್ಗೆ ಕಮೆಂಟೇ ಮನ್ಪುಜೇರು ದಯಪಂಡ ಅಕ್ಲೆ ಇದು ಪುರ್ಸೋತೆ ಇಪ್ಪುಜಿ ದಯಪಂಡ ಅಕ್ಲ ಲೈಫ್ನು ತಗೊಂಡಿಪ್ಪೇರು ಸೊ ಬೇತೆಕ್ಲೆಗ್ ಅಕ್ಲೆನ ಕಮೆಂಟ್ ಮನ್ಪುನ ಒಂಜಿ ಅಕ್ಲ ಟೈಮ್ ಇಪ್ಪುಜಿ ಈ ಏರ್ ಗೊತ್ತುಂಡೆ ಇಂಚ ಪೂರ ಕಮೆಂಟ್ ಮನ್ಪುನು ಪಿರವುಡು ಪೂರ ಪಾತೆನು ದಾಲ ಬೇಲೆಪ್ಪಂದೆ ಮನಿಪಂದೆ ಕುಲ್ಲೊಂದು ಉಪ್ಪೆರದೆ ಅಂಚಿಡು ಇಂಚಿ ಪತ್ತ ಒಂದು ಪೂರ ಉಪ್ಪೆರದೆ ಅಕ್ಕಲೆ ಇಂಚಿನ ಪೂರ ಬೇಲೆ ಮಲ್ಪುನು ಸೊ ಅಕ್ಲೆಗೆ ಇಂಚಿನ ಮಾತ ಬುದ್ಧಿ ಬರ್ತದೆ ಎಲ್ಲ ಆ್ಯಕ್ಟಿಂಗ್ ಜರ್ನಿಡ ಏನು ಪಾರ್ಟ್ 2 ಕಂಟಿನ್ಯೂ ಮಂದುಂಡ ಇತ್ತನೆ ಇಟ್ಟ ಅಂದು ಪಾತೆರ ಬೈದಂದು ಏನು ಮಲ್ದಿಜಿ ಬಿಕಾಸ್ ಇಂಕವು ಕೆಲವೊಂಜಿ ಇದಾದನ್ಪೇರು ಒಂಜಿ ವಿಷಯದ ಒಂಜಿ ಬ್ಲಾಗ್ ಪಾಡಿ ಬೊಕ್ಕೊಂಡತೆ ಇಂಕೊಂಜಿ ರೆಸ್ಪಾನ್ಸ್ ಐಕ್ ಬರುಡು ವ್ಯೂಸ್ ಮಾತ ಆವಡ ಅಪ್ಪ ಇಂಕೊಂಜಿ ಖುಷಿ ಆಪುನ ನಲ್ಲ ಬ್ಲಾಗ್ಸ್ ಪಾಡ್ಗ ಬಂದು ಬೊಕ್ಕೊಂಜಿ ದಾದ ಪಂಡ ಟೈಮ್ ಇಪ್ಪು ಜಾತೆ ಒಂಜಿ ಕಾಲೇಜ್ ಪೋಪಿನೆರ್ದ ಹತ್ರ ದಿನವಲ ಪೋದು ಬರುಡು ಬಯ್ಯನ ಬಚ್ಚಿದು ಬರ್ಪುಂಡು ಸಾಕಾಪುಂಡು ಒಂಜಿ ವೀಡಿಯೋ ಮಂತ್ ನಂಗೆ ಎಡಿಟಿಂಗ್ ಕುಲ್ಲೋಡು ಪಿರ ಅಪ್ಲೋಡ್ ಮನ್ಪುನಾಗ ಒಂಜಿ ಪಾಕ ಕಾಪುಡು ಸೊ ಇಂಚ ಪೂರ ನಾಗ ಸಾಕಾಪುಂಡು ಇಂಚ ಸ್ಟಾಪ್ ಮಂತ್ ಕುಲ್ಲುನು
ಅಂಚ ಬೊಕ್ಕ ಏನ ನಾಟಕ ಫೀಲ್ಡ್ಗೆ ಏರ್ ಒಂಜಿ ಆರ್ಟಿಸ್ಟ್ ಆದ್ ಒಂಜಿ ಪೊಣ್ಣು ಜೋಕುಲು ಪೋಪೆರ ಅಕ್ಲೆನ ಉಂಡತೆ 100% ಅಕ್ಲ ಪಿರಾವುಡು ಉಂಡತೆ ಪಾತೆರ್ನಕ್ಲು ಪಾತೆರ್ವೆರ್ ಜನಕ್ಕುಲು ಏರ್ಲ ಎಡ್ಡೆ ಕಮೆಂಟ್ ಮನ್ಪುಜೆರ್ ನಾಟಕ ಪೋಪಲು ಎಡ್ಡೆ ಮಲ್ಪೊಲ್ ಪಂದ್ ಏರ್ಲ ಪನ್ಪುಜೆರ್ ಐಟ್ ನೆಗೆಟಿವ್ ಅದೇ ಪಾತೆರ್ನಕ್ಲು ಜಾಸ್ತಿ ಇಪ್ಪುನು. ಸೊ ಎಂಕಲ ಹಿಂಗೆ ಗೊತ್ತುಂಡು ಪಿರಾವುಡು ಮಸ್ತ್ ಜನ ಪಾತೆರ್ವೆರೆನ್ ಈ ಆರ್ಟಿಸ್ಟ್ ಫೀಲ್ಡ್. ಸೊ ಯಾನ್ ನನಗೆ ಎನ್ಪುಜಿ ಗೊತ್ತಾಂಡೆ ದಾಯಗ ಪಂಡನ ಅಕ್ಕಲ್ದಾನ ನಮಕ್ ಪೂಪಾರ್ದು ಸಂಕುಜೆರ್ ಅಂಚ ಯಾನ್ ಪೋಂದುಲ್ಲೆ ಪಂಡದು ಯಾನ್ ದಾದನ ಒಂಜಿ ಸಾಧನೆ ಮಲ್ತುಂಡತೆ ಐಕ್ ದಾದಾಂಡಲ ಇತ್ತ ಒಂಜಿ ಫೀಲ್ಡ್ ಚೂರು ದುಂಬು ಬರೋಂದಿಲ್ಲ ಜನಕ್ಲೆಗ್ ಎನ್ನ ಪರಿಚಯ ಒಂದುಂಡು ಪಂಡ ಅವೆನ ಡ್ರಾಮಾ ಫೀಲ್ಡ್ ಮಾತ್ರ ಐಟ್ ದಾದಲ ಬೊರ್ಚಂದಿನ ರೀತಿ ದಾಲ ಸಾಧನೆ ಮಲ್ದಿಜಿ ಅವು ಮಲ್ಪುನಲ್ಲ ಇಜ್ಜಿ ದಾಯಕ ಪಂಡ ನಮಕ್ ಇಲ್ಲಲ್ ಅಪ್ಪ ಅಮ್ಮ ದಾದ ಕಲ್ಪವೆರ ಅವೇ ಅವಳು ಪ್ಲೇ ಆಪಿನತ್ತಂದೆ ನಮಕ್ ಇಜ್ಜನಿನದಲ್ಲ ಪ್ಲೇ ಆಪುಜಿ ಬೊಕ್ಕೊಂಜಿದ ಪಂಡ ಒಂದು ನಮ್ಕೊಂಜಿ ನಮ್ಮ ಏರಂಡಲ ಒಂಜಿ ಸಾಧನೆ ಮಲ್ತುಂಡ ಲೈಕ್ ಪನ್ಪೇರು ಆಲ್ ಅಂಚ ಪಂಡಲ ಇಂಚ ಮಲ್ತ ಲೈಕ್ ದಾದಂಡಲ ಒಂಜಿ ಹಾಲ್ ಮಲ್ತುಂಡಲ ಪಾತೆರ್ವೆರ್ ಜನಕ್ಕುಲು ಪಾತೆರ್ನಕ್ಲುಂಡತೆ ಎಂಚಲ ಪಾತೆರ್ವೆರ್ ಹೆಡ್ಡೆ ಮಂತುಂಡಲ ಪಾತೆರ್ವ ಹಾಲ್ ಮಲ್ತುಂಡಲ ಪಾತೆರ್ವೆರ್ ಐಕ್ ದಾದ ಪನ್ಪೆರ ಆಪುಂಡು ನಮ್ಮ ಈ ಕಲಿಯುಗಡ್ ಅಂಚೆನತೆ ಏರ್ ಏಪ ದಾದ ಪಂಡ್ರೆ ಆಪುಜಿ. ಬೊಕ್ಕೊಂಜಿ ನಮ್ಮ ಏರೆಲ್ಲ ನಂಬರ್ ಬರಬಲ್ಲಿ ನಮ್ಮ ಲೈಫ್ಡ್ ದಾಯಗ ಪಂಡ ಉಂಡತೆ ಏರ್ಲ ನಮ್ಮಕ್ ಮುಲ್ ಶಾಶ್ವತ ಅತ್ತು ದಾಯಗ ಪಂಡ ನಮ್ಗೆ ಏರ್ಲ ಶಾಶ್ವತ ಅತ್ತು ಎಂಚ ಪಂಡ ನಮಕ್ ನಮ್ಮ ಪಪ್ಪ ಅಮ್ಮ ಬುಡ್ನ ನಮ್ಮ ಲೈಫ್ಡ್ ಇವನ್ ಮದಿಮೆ ಆಪಿನ ಕಂಡನಿ ಅವಡು ಮದಿಮೆ ಆಯ್ನ ಬೊಡಿದಿ ಅವಡು ಆನ ಅವಡು ಪುನ್ನ ಅವಡು ಏರ್ಲ ಒಂಜಿ ಶಾಶ್ವತ ಅತ್ತು ಏಪ ಲೈಫ್ಡ್ ಟರ್ನಿಂಗ್ ಆಪುಂಡು ಏಪ ನಮ್ಮ ಲೈಫ್ಡ್ ಇಂದು ಆಪುಂಡು ಪಂಡ್ರೆ ಆಪುಜಿ ಇಪ್ಪಕ್ಕ ಇತ್ತದ ನಮ್ಮ ಒಂಜಿ ಕಾಲಡ್ ತೂವೊಡಂಡ ಇನೀತಿನ ನಮ್ಮನೆ ಎಲ್ಲ ಎಪ್ಪುವೆನಂತ ಪನ್ಪಿನ ನಮಕ್ ಭರವಸೆ ಕೊರ್ರೆ ಆಪುಜಿ ಅಂಚಿನಡೆಗೆ ನಮ್ಮ ಇಂಚಿನ ಮಾತ ಪಾತೆರ್ದು ಅತ್ತನ ಒರೆನ ಬಗ್ಗೆ ಲೈಫ್ಡ್ ಇಂಟರ್ಫಿಯರ್ ಆದ್ ಬೊಕ್ಕ ಪಿರವುಡು ಪಾತೆರ್ದು ನೆಗೆಟಿವ್ ಕಮೆಂಟ್ಸ್ ಕೊಡ್ದು ಅತ್ತನಂಡ ದ್ವೇಷ ಅಸೂಯೆ ಎಂದು ಮಾತ ದೀದು ನಮಕ್ ದಾದ ಪ್ರಯೋಜನ ಪಂಡೆಗೆ 4 ದಿನದ ಬದುಕುಡು ನಮ್ಮ ಒಂಜಿ ಖುಷಿಟ್ ಒಂಜಿ ಎಡ್ಡೆಡು ಒಂಜಿ ನಮ್ಮ ಎಂಚ ಬೈದನ ಅಯ್ನ ದಾದಂಡಲ ಲೈಫ್ನು ಫ್ರೂಟ್ಫುಲ್ ಆದ್ ಮನ್ಪೋಡು ಪಂಡ ಲೈಫ್ಡ್ ಒಂಜಿ ದಾದಂಡಲ ಸಾಧನೆ ಮಲ್ತದು ಪೂಡು ಅಪ್ಪಗಂಡ ಜನಕ್ಕುಲು ಪಾತೆರ್ವೆರು ಲಂಚ್ ಎತ್ತ ಬೊಕ್ಕ ಒಂಜಿ ದಾದ ಸೈತಿನಪ್ಪಗ ಮಾತೆರ್ಲ ಎಡ್ಡೆಡೆ ಪಾತೆರ್ನು ಎಡ್ಡೆನೆ ನಾಲ್ದು ಇಂಚಿನ ಆಯ್ ಹಾಳು ಮಂತುಂಡಲ ಆಯ್ನ ಎಡ್ಡೆನೆ ಪುಗರ್ನು ಅವು ಒಂಜಿ ಆಯ್ನ ಮಸ್ತ್ ಕಡೆ ಎಟ್ಟು ತೂತೆ ಆಯ್ ಏತ್ ಮಲ್ಲ ಕಲ್ವೆ ಆದಿಪ್ಪಡ ರೌಡಿ ಆದಿಪ್ಪಡ ಆಯ್ನ ಪುಗರ್ವೆರು ಸೈತಿನಾನಿ ಪಾತೆರಡು ಪನ್ನು ಪಾತೆರೊಂದು ಪೋನಂಗ ಮಸ್ತ್ ಪಾತೆರ್ದು ಪೋಪುಂಡು ಬುಕ್ಕ ಇತ್ತ ವಿಷಯನೇ ಪರ್ಟಿಕ್ಯುಲರ್ ದಾದ ಪಾತೆರೊಂದಿಲ್ಲ ಪಂಡ ನಿಕ್ಲೆ ಗೊತ್ತಾದಿಪ್ಪು ದಾದ ಪಂಡ ಈ ನೆಗೆಟಿವ್ ಕಮೆಂಟ್ಸ್ ಬರ್ಪಿನಿಕ್ ಏನು ಈ ವಿಡಿಯೋ ಮಂತೊಂದುಲ್ಲೆ ದಾಯ ಗೊತ್ತು ನೆಗೆಟಿವ್ ಕಮೆಂಟ್ಸ್ ನಾವು ಇಂಕ್ಲಿಗೆ ಡೈರೆಕ್ಟ್ ಅದು ಮನ್ಪುಜೆರಿ ಇಂಡೈರೆಕ್ಟ್ ಅದು ಪನ್ಪುನತೆ ಸೊ ಐಕ ಅಕ್ಲೆಗ್ಲ ಯಾನು ಇಂಚ ಪನೋಡುಂದು ಆಪುಂಡು ఇప్పుడు ಎಂಕೆಲ ಮಸ್ತ್ ಡ್ರೀಮ್ಸ್ ಉಂಡು ಆಯ್ನ ಫುಲ್ಫಿಲ್ ಮನ್ಪೆರ್ಲ ಉಂಡು ಅಂಡ ಐಕ್ ಇಂಚಿನ ಮಾತ ಅಡ್ಡಿ ಬರ್ಪೇರು ಪಂದಿ ಅಂದಲ ಅವಿನ ಮನ್ಪುಜಿ ಕರೆ ಕೊಟ್ಪುಜಿ ಇಂಕಿಂದು ಪನ್ಪಿನಕ್ಲೆ ನಮಕ್ ಏರ್ಲ ಶಾಶ್ವತ ಅತ್ತು ನಮಕ್ ಜನ್ಮ ಕೋರ್ನ ಪಪ್ಪ ಅಮ್ಮನಕಲು ಮಾತ್ರ ನಮಕ್ ಶಾಶ್ವತ ಆತೆ ಪನ್ಪಿನಿ. ಬೊಕ್ಕ ಪಿರವುಡು ಪಾತೆರ್ನಕುಲು ಸಾರ ಪಾತೆರ್ವೆರ್ ದಾಲ ಮನ್ಪೆರ ಆಪುಜಿ ಅಂಡ ಕುಲ್ಲು ದಾಂದ ಎನ್ಪೆರು ಗೊತ್ತುಂಡೆ ಪ್ರತಿ ಸಲ ಮನಿ ಪಂದೆ ಕುಲ್ಲುಂಡ ಮುಕುಲು ದಾಲ ಮನ್ಪುಜೆರ್ ಏರೆ ಮೊಕ್ಲಿಗೆ ಏರ್ಲಗ್ಲ ಗತ್ತಿಜ್ಜಿ ಅಂಚ ಪಂಡದು ಎನ್ನಿದ್ದು ಪಾತೆರ್ನಕುಲು ಪಾತೆರ್ವೆರ್ ಅಂಡ ಪಾತೆರ್ನ ರೀತಿಡ್ ಪಾತೆರ್ನಂಡ ಓಕೆ ಕಮೆಂಟ್ಸ್ ಕೊರ್ಪಿನ ರೀತಿಡ್ ಕಮೆಂಟ್ಸ್ ಕೊರೋಡು ನಮಕ್ ಇಜ್ಜನಿನೇ ಕಮೆಂಟ್ಸ್ ಸೃಷ್ಟಿ ಮಲ್ತದ ಕೊರ್ಪೆರದೆ ಅವು ಮತ್ತು ಏಪಲ ಎಡ್ಡೆ ಅತ್ತು ನಮ್ಮ ಕ್ಯಾರೆಕ್ಟರ್ನ ಒರಿಯನ ಬಗ್ಗೆ ಏಪಲ ನಮ್ಮ ತೆರಿಯಂದ ಓಲ್ಲ ಏರಡಲ ಪಂಡ್ರೆ ಬಲ್ಲಿ ಗೊತ್ತಿತ್ತು ನಂಡ ಮಾತ್ರ ಪನೋಡು ಬಂಗ ಮಸ್ತಿಪ್ಪುಂಡು ಅವೇನು ಅಪ್ ಆ್ಯಂಡ್ ಡೌನ್ ಸಾವನ್ ಪೋಪುಂಡು ಅವೇನು ಮಾತ ನಮಗೆನ್ಪೆರ ಬಲ್ಲಿ ಎಡ್ಡೆ ಮನ್ಪುನಾಗ ಪಾತೆರ್ನಕ್ಲು ಮಸ್ತ್ ಜನ ಉಪ್ಪೇರು ಅಂಚೆ ಬಂದು ಬುಲ್ತುದು ಬೇಜಾರು ಮಂತದ್ಕೊಳ್ದು ಐಕ್ ಮನ್ಪೆರ ಬಲ್ಲಿ ನಮ್ಮ ಏತ್ ಸ್ಟ್ರಾಂಗ್ ಆದಿಪ್ಪು ಆಮೆ ತಕುಲು ಪಾತೆರ್ನ ಆತೆ ಒಂದು ಆಪುಂಡು ನಮ್ಮ ವೀಕ್ ಅವನ್ ಪೋಂಡ ಅಕುಲು ಪಾತೆರ್ನ ರೀತಿ ಜಾಸ್ತಿ ಅವನ್ ಪೋಪುಂಡು. ಸೊ ಆತೆ ಪನ್ಪುನು ಒಂಜಿ ಬೇಜಾರುಂಡು ದಾದ ಪಂಡ ಒಂಜಿ ಪುಪ್ಪ ಇಜ್ಜಂದಿನ ಜೋಕ್ಲೇನು ಮಾತೆಲ್ಲ ಸಮಾಜಡ್ ತಿರ್ತಾಳೆ ತೂಪಿನಿ ಬೊಕ್ಕ ಪಾಪದಕುಲು ಪಂಡಿ ಬೆಟ್ಟಿಗೆ ಮಾತೆಲ್ಲ ದಾದ ಬೇರೆ ಅಕ್ಲೆಡ ಕೈಡ್ ದುಡ್ಡಿತ್ತಿನ ಮಾತ್ರ ಮಾತೆಲ್ಲ ಕೇರ್ ಮನ್ಪುನು ಇಜ್ಜಿನಂಡ ಮಾತೆಲ್ಲ ತೂಪಿನ ದೃಷ್ಟಿಡೆ ತೂಪಿನಿ ಒಂದೇನು ಪನೋಡು ದಾಣಿಗ್
ಬೊಕ್ಕೊಂಜಿ ಲೈಫ್ ಜರ್ನಿನ ಏನು ಕಂಟಿನ್ಯೂ ಮಂತ್ ಪಾತೆರ್ಪೆ ಬೊಕ್ಕ ಬೊಕ್ಕೊಂಜಿ ವಿಷಯ ಪಂಡ ಏನು ನನ್ನ ವ್ಲಾಗ್ಸ್ ಮಾತ ಪಾಡೆ ಟ್ರೈ ಮನ್ಪೆ ಕಮ್ಬ್ಯಾಕ್ ಆಪೆ ಏನ ಒಂಜಿ ಪಾತೆರೆಗ್ ಮಾತ ಕೆಬಿಕೊರೆ ಬಲ್ಲಿ ನಮ್ಮ ಲೈಫ್ದ ಅದೊಂಡ ಏನು ತೋನೋಡು. ಸೊ ಇದು ಪನ್ಪೆ ಅರ್ಥ ಆಪಿನಕ್ಲೆಗ್ ಅರ್ಥ ಆಪುಂಡು ಪಂದಿನ್ವೆ. ಸೊ ಓಕೆ ಎನ್ನ ಲೈಫ್ ಚಾನಲ್ಡ್ ಏಪಲ ಇಂಚಿನ ಬ್ಲಾಗ್ಸ್ ಪಾಡ್ದಿಜ್ಜಿ ಏಪಲ ನಾರ್ಮಲ್ ಅದೇ ಬ್ಲಾಗ್ಸ್ ಪಾಡ್ನಿ ಬೊಕ್ಕೊಂಜಿ ಎನ್ನ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಂತಿನ ಕೆಲವೆರೆಗ್ ಖುಷಿ ಉಂಡು. ಖುಷಿ ಪಂಡ ಕೆಲವೆರು ಸಪೋರ್ಟ್ ಮನ್ಪೆರ್, ಕೆಲವೆರು ಒಂಜಿ ನಂಜಿಡ್ ಪನ್ಪಿನ ಕುಲ್ಲೊಲ್ಲೆರ್, ನಂಜಿಡ್ ಪಾತೆರ್ನ ಕುಲ್ಲೊಲ್ಲೆರ್. ಮೊಲ್ಲ ಒಂಜಿ ಯೂಟ್ಯೂಬ್ ಚಾನಲ್ ಮಂದಲ್ ಬಾರಿ ವೀಡಿಯೋಸ್ ಮಾತ ಪಾಡೋಳು ಇತ್ತ ಇಂಚ ಪಾಡುವಲ ಅಂಚ ಇಂಚ ಅದು ಮಾತ ಏನು ಇಗ್ನೋರ್ ಮನ್ಪೆ ಅಕ್ಲೆಗ್ ದಾಯೆ ಪಂಡ ಪಾತೆರ್ನಕ್ಲು ದಾಲ ಮನ್ಪುಲಕ ಇಜ್ಜಿ ಅವು ಏನು ತೆರಿಯೊಂದೆನ ಲೈಫ್ಡ್ ಏನು ನೆಟ್ ನನ್ನ ಒಂಜಿ ಅಂಥ ಸಮಯ ಉಂಡು ನನ್ನ ಕಾಲೇಜ್ ಲೈಫ್ ಆಯ್ತು ಬೊಕ್ಕ ಏರೇನು ಓಲ್ ದಿಯೋಡು ಅಲ್ಪನೆ ದಿಯೋಡು ಪಂದೆ ಲೈಫ್ಡ್ ಮಾತ ಕಲಿತೆ ಇದು ಬೊಕ್ಕ ಇನ್ನ ಲೈಫ್ಡ್ ಕಮ್ ಬ್ಯಾಕ್ ಆವು ಪಂದಿನಿವೆ ಒಂಜಿ ಎಲ್ಲ ಒರೆಯೆಲ್ಲ ಕಾಪೆ ಪಂದು ಓಕೆ ಈತ್ ಪನ್ಪೆ ಇಂಚೆನೆ ನನ್ನ ವ್ಲಾಗ್ಸ್ ಮಾತ ಪಾಡೊಂದುಪ್ಪೆ ಇಂಚೆನೆ ಸಪೋರ್ಟ್ ಮನ್ಪೆ ನಿಕ್ಲ ಸಪೋರ್ಟ್ ಏಪಲ ಬೋಡು ಏನು ಪನ್ನೆಡ್ದಾಲ ಹರ್ಟ್ ಆದಿತ್ತನ ಏರೆ ತಪ್ಪ ಪಂದಿಪ್ಪುವೆರ್ ಅಕ್ಲೆಗ್ ಮಾತ್ರ ಅವು ಒಂದು ಆದಿಪ್ಪು ಇಜ್ಜಿಂಡ ರಿಯಾಕ್ಟ್ ಆಯರ ಇಜ್ಜಿ. ಸೊ ಇನ್ನು ಯೂಟ್ಯೂಬ್ ಚಾನಲ್ ಇಂಚೆನೆ ತೋಲೆ ಸಪೋರ್ಟ್ ಮನ್ಪಲೆ ಲೈಕ್ ಶೇರ್ ಕಮೆಂಟ್ ಮತ್ತು ಮನ್ಪಲೆ. ಸೊ ಥ್ಯಾಂಕ್ ಯು. ಓಕೆ ಬಾಯ್, ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಿಗ ಟಾಟಾ.